ನಮಸ್ಕಾರ ಮಾತರೆಗ್ಲ ಒರಿಯೊರಿಯ ಬಲಿ ಪಾತೆರ್ಗದಲ್ಲ ಮಸ್ತ್ ದಿನೋಡ್ ಬೊಕ್ಕನ್ ವಿಡಿಯೋ ಲೈವ್ ಮಲ್ತೊಂದುಲ್ಲ ಆ್ಯಕ್ಚುಲಿ ದಾದ ಪನೋಡ ಗೊತ್ತಾವೊಂದಿಜ್ಜೆ ಇಕ್ ಒರಿಯೊರಿಯ ಜಾಯಿನ್ ಅಲ್ಲಿ ಬೊಕ್ಕ ಪಾತೆರ್ಗ ಒಂಜಿ ಜನ ಬತ್ತೇರು ಹಾಯ್ ಇಂದು ಕಡಬುಡ್ಲೆ ಬತ್ತ ಅಡ್ಡನಿಗಳು 0 ಜನ ತೋಜಪ ಒಂದೊಂದಿತ್ತೆ ಬ್ಯುಸಿ ಇಲ್ಲಾರ ಅಂದು ಕೆಲವು ಜನ ಐತೆ ಜಾಬ್ ಹಿಡ್ದು ಇಲ್ಲಾಗ ಪಿರ ಬರ್ಪಿನ ಟೈಮ್ ಕೆಲರು ಒಣಸ್ ಮಲ್ತೊಂದಿಪ್ಪೇರು ಕೆಲರು ಅಟಿಲ್ ಮಲ್ತೊಂದಿಪ್ಪೇರು ಅದೇ ವೇಣು ಶೆಟ್ಟಿ ಪನ್ಪಿನಾರ್ ಹಾಯ್ ಪನ್ನೊಂದುಲ್ಲೇರು ಹಾಯ್ ನಮಸ್ಕಾರ. ನಾಲ್ ಜನ ಲೈವ್ಗೆ ಜಾಯಿನ್ ಆಯಾರು ಹಾಯ್ ಎಂದು ಕಾಮೆಂಟ್ ಮಲ್ಪಲೆ ಗೊತ್ತಾಪಣದಾಗ ಇಂಕ್ ಏರ್ ಪುರ ತೂವೊಂದುಲ್ಲಾರ ಲೈವ್ ನಂದು ಒಣ ಸಾಂಡೆ ನಿಗಲ್ನ ದಾದ ಕಚ್ಪಿತ್ತಣಿನಿ ಬರ್ಸ ಉಂಡೆ ನಿಗಲ್ ನಲ್ಪ ಪುರ ಪನೊಂದು ಪೋಲೆ ಪಾತೆರ್ಗೈನಿ ಕ್ಯಾಶುವಲ್ ಪಾತೆರೈನಿ ದಾಲ ಕುಕ್ಕಿಂಗ್ ಇಜ್ಜಿ ದಾಲ ತೊಜಪಾರ ಇಜ್ಜಿ ಇಂಕ್ ಬೇತೆ ಪುರ ಪಿದೈಡ್ ನೇಚರ್ ಪುರ ವೇಣು ಪನ್ಪಿನಾರ್ಕೆ ಏನೊಂದುಲ್ಲೇರು ನಿಮ್ಮ ಊರು ಎಲ್ಲಿ? ಕಾರ್ಕಳ. ನಮ್ಮದು ಊರು ಕಾರ್ಕಳ. ವೆರ್ ಈಸ್ ಯುವರ್ ಹೋಮ್ ಟೌನ್? ಕಾರ್ಕಳ. ಮತ್ತೆ ಫುಲ್ ಬ್ಯುಸಿ ಅನ್ಲ ಒಂಚೂರು ಶೌರ್ಯನ ಪಿರೋಡು ಓಂದಿಪ್ಪೊಲಿ ಡಾರ್ಕ್ ಸರ್ಕಲ್ಸ್ ಪೂರ ಆತನ ಚೂರು ಮಲ್ಲ ಮಲ್ಲ ಆವಂದಿಲ್ಲ ಒಂಚೂರು ಮಸ್ತಿ ಆಯನ ಐತೆ ಆಯನ ಪ್ರಾಯನೇ ಅವು ಗ್ರೋತ್ ಅವನುಂಡು ಆಯನ ಡೆವಲಪ್ಮೆಂಟ್ ಅವನುಂಡು ಚೂರು ಚೂರು ಪೋಕ್ರಿ ಕ್ಯೂರಿಯಾಸಿಟಿ ಅವದಾಯಗ ಇಂಚ ಒಂದು ದಾಯಗ ಅಂಚ ಪಂದಾಯಗ ಕ್ವಶನ್ಸ್ ಪೂರ ಮನಸ್ಸು ಬರೋಂದು ಎಪ್ಪುಂಡು. Manish Shetty is your friend? Yes, he is my friend. He is my friend. ಆರ್ನಲ್ ಒಂದು ಯೂಟ್ಯೂಬ್ ಚಾನಲ್ ಉಂಡು ಟ್ರಾವೆಲ್ ಲವರ್ ಬಂದು ನಿಗುಲು ಚೆಕ್ ಮಲ್ಪುಲೆ ಆರು ಎಡೆ ಕಂಟೆಂಟ್ಸ್ ಪೂರ ಪಾಡೊಂದುಲ್ಲೇರು ತಗೋಲಿ ಈಗ್ಲಿಕ್ಕೆ ಇಷ್ಟ ಅವು ಟ್ರಾವೆಲ್ ಪೂರ ಮಲ್ಪೇರು ಆರ್ವಕಾರನ ವೈಫ್ ಪೂರ ಯಾನ್ ಫ್ಯಾನ್ ಪೂರ ಬಂದ್ ಮಲ್ತು ಕುಲ್ದೆ ದಯಪಣ್ಣ ಫ್ಯಾನ್ ಚಾಲು ಮಲ್ತಾರೆ ನಾನು ಈಗ್ಲೇಕೆ ಏನಂದು ಆಯ್ತಾ ಶಬ್ದೋಡು ಬೊಕ್ಕ ಪಿದೈ ಪೋಯಿ ಪನ್ನಾಗ ಟೆರಸ್ಗೆ ಅಲ್ಪ ಪೂರ ಬರ್ಸ ಬತ್ತದ ಚಂಡಿ ಆತ ನಂಚದು ಉಲೈನಿ ಕುಲ್ಲಿ ಐತೆ ಈಗಲಿದೆಲ್ಲ ಕ್ವೆಶನ್ಸ್ಗೆ ಏನು ರತ್ತನಕ್ಕೆ ಏನಿಲ್ಲ ಈಗಲೇ ನಾನು ಆನ್ಸರ್ ಮಲ್ಪೆ ಕೋಡಂಜಿ ವ್ಲಾಗ್ ಅಪ್ಲೋಡ್ ಮಲ್ದೆ ನಾನು ತೂತಾರೆ ಮಸ್ತ್ ಒಂಜಿ ಇಂಕೇನು 5 ತಿಂಗಳು ಬೊಕ್ಕದೋಜನು ನಾನು ವ್ಲಾಗ್ ಅಪ್ಲೋಡ್ ಮಾಡ್ತೀನಿ ಐದು ಬೊಕ್ಕ ಲೈವ್ ಪೂರ ಮಾಡ್ತಿದ್ದೆ ನಾನು ಇದೆಲ್ಲ ವಿಶೇಷತನ ಪನ್ಲೆ ಇನ್ನಿಲ್ಲೊಂಜಿ ವ್ಲಾಗ್ ಅಪ್ಲೋಡ್ ಮಲ್ಪೋಡು ಬಂದು ಎನ್ನದಿತ್ತೆ ಆ್ಯಂಡ್ ಬೊಕ್ಕ ಎಂಕ ಆಯ್ಜಿ ಎಲ್ಲೇ ಮಲ್ಪ ಖಂಡಿತವಾದ್ಲ ಬಿಕಾಸ್ ಇನ್ಸ್ಟಾಗ್ರಾಮ್ ಉಳ್ಳ ಇನಿ ಕೊಡೆ ನಾನು ಸ್ಟಾರ್ಟ್ ಮಲ್ದೆ ರೀಲ್ಸ್ ಪೂರ ಅಪ್ಲೋಡ್ ಮಲ್ಪಾರೆ ಈಗಲೂ ಇನ್ಸ್ಟಾಗ್ರಾಮ್ ಚೆಕ್ ಮಲ್ಪೊಲಿ ಎನ್ನ ಪೇಜ್ ಶ್ರುತಿ ಶೆಟ್ಟಿ ತುಳುನಾಡು ಪಂದುಂಡು ಇಟ್ಲೈನ್ ಎಡೆಡ್ ಕಂಟೆಂಟ್ ಪೂರ ಪಾಡೊಂದು ಕಿನಿಗಿನ ರೀಲ್ಸ್ ಮಲ್ತದು ಮತ್ತೆ ರಾಂಗ್ ಟೈಮ್ದು ಬೇಗ ತೊಂದುಂಡು ಇನ್ನೆಟ್ಟೆ ಬೆಚ್ಚ ನಂಚೋರು ರಾಂಗ್ ಟೈಮಲ್ಲಿ ಬತ್ತೆ ಅನ್ನಂದತೆ ಮಸ್ತ್ ಜನ ಇತ್ತೆ ಫ್ರೀ ತೋಜಂಡು ಹೌದಾ ಹೌದವರು ಒಳ್ಳೊಳ್ಳೆ ವೀಡಿಯೋಸ್ ಎಲ್ಲ ಹಾಕ್ತಾರೆ. ಮನೀಶ್ ಇದು ಒಂದು ನಿನ್ನ ಪ್ರಮೋಷನ್ ಮಲ್ತೊಂದುಲ್ಲ ಚಾನಲ್ದ ಎನ್ನಲ್ಲ ಚಾನಲ್ದ ಪ್ರಮೋಷನ್ ಅಲ್ಪುಲ ಆಯ್ ಪಾಪ ಬ್ಯುಸಿ ಉಳ್ಳೈತೆ ತಿರ್ಗೊಂದು ಬರೋಲ್ಲಿ ನಾಲ್ ಜನ ತೂವೊಂದುಲ್ಲಾರು ಏರ್ ಮತ ಅಂದು ಪನ್ಲೆ ಕಾಮೆಂಟ್ ಮಲ್ಪಲಿ ಚಾಟ್ ಮಲ್ಪಲಿ ಒಲ್ತು ತೂವೊಂದುಲ್ಲಾರಂದು ಪನ್ಲೆ ನೀವು ಎಲ್ಲಿಂದ ನೋಡ್ತಾ ಇದ್ದೀರಾ ವೇಣು ಅವರೇ ನಿಮ್ಮದು ಊರು ಯಾವುದು? ಬ್ಯಾಕ್ಗ್ರೌಂಡ್ ನಿಗ್ಲಿಕ್ಕೆ ಏನೊಂದಿಪ್ಪು ಅಮ್ಮ ಬೊಕ್ಕ ಶೌರ್ಯ ಕೆಸರಡೊಂಜಿ ದಿನ ವೀಡಿಯೋ ತಗೊಂದುಲ್ಲೇರು
ನಗಲೆ ಪಾಡ್ದು ಬೈದ ಅಮ್ಮ ಪಂಡದ ಅದನ್ನೆಲ್ಲ ಟಿ ವಿ ಚಾಲು ಮಲ್ಪುಲ ಅಂದು ಇಜನ ಕಾಂಡೇರ್ದು ಬಯ್ಯ ಶೌರ್ಯನ ಅವು ఆయన ಕಾರ್ಟೂನೇ ನಡತೊಂದಿಪ್ಪುನ ಇಟ್ಟು ಆಹಾ ಟಮಾಟರ್ ಬಡೆ ಮಜೆದಾರ್ ಗಯ್ಯ ಮೇರಿ ಗಯ್ಯ ಎಂಚನೆ ఆయననే ಕಾರ್ಟೂನು ಅವೇ ಅವೇ ರಿಪೀಟ್ ಆವಂದಿಪ್ಪುನ ತೆಂಕ್ಲೆ ತೂತು ಸಾಕಾದ್ ಒತ್ತುನು 2 ವರ್ಷ ದಿಂಚಿ ಕಂಟಿನ್ಯೂಸ್ ಈಗ 2 ವರ್ಷ ಆಪುಂಡು. ಓಕೆ ಬಾಯ್ ವೇಣು ಬಾಯ್ ಪನ್ನೊಂದುಲ್ಲೆ ಓಕೆ ಬಾಯ್ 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 ಅಂಚ ಅಮ್ಮಗ ಬೋರ್ ಆದಿತ್ತಂಡು ಒಂಜಿ ದಾದಾಂಡಲ ಲಾಯ್ಕದೊಂಜಿ ಪಾಡ್ದು ಪೋಲ ಬಂಡೆ ಲೈಕ್ ಯೂಟ್ಯೂಬುಡು ಕೆಸರಡು ಒಂಜಿ ದಿನ ಐತೆ ಪೂರ ಕುಡಿ ಕಡೆ ಆವೊಂದುಂಡತೆ ಅವೇನೆ ಪಾಡ್ದು ಬೈದೆ ತೂವೊಂದುಲ್ಲೆ ರಗುಲು ಹೀಸ್ ಆರ್ ಆಂಟ್ ಸನ್ ಓಕೆ ಓಕೆ ನೈಸ್ ಅಂದೆ ವೇಣು ಪನ್ನೊಂದುಲ್ಲೇರು ಮನೀಶ್ ಎನ್ನ ಫ್ರೆಂಡ್ ಅತೆ ಆರ್ನ ಆಂಟ್ನ ಸನ್ಗೆ ಆಂಟಿಯ ಮಗ ಓಕೆ. ಕೇನೊಂದುಂಡೆ ನಿಗ್ಲಿ ಪಿರೋಡ್ ಪಾರ್ದನ ಟಿ ವಿಡೆ ಚಾಲು ಮಲ್ತು ಬೈದತೆ ನಾನು 2 ಜನ ತೂವೊಂದುಲ್ಲಾರು ದಲ್ಲ ನಿಗ್ಲಿ ಕ್ವಶನ್ ಎತ್ತನ ಕೇಳಲಿ ಬೊಕ್ಕ ಲೈವ್ ಬಂದ್ ಮಲ್ಪುವೆನು ನೆಕ್ಸ್ಟ್ ಟೈಮ್ ಮಿನಿ ಬರ್ಕ ನಾನು ಕೆಲವು ಸಲ ಎನ್ನೂನು ಕೂಡ ಅಂಚನೆ ಕಾಂಡೆ ಲೈವ್ ಮಿನಿ ಸ್ಟಾರ್ಟ್ ಮಲ್ಪುಗ ಬಂದು ಕುಕ್ಕಿಂಗ್ದ ಪೂರ ಐಟ್ ಏನಾಗ್ಬಿಡು ಮನ್ನಾಗ ನಿಗ್ಲೆ ಪೋಯಿನ ವ್ಲಾಗ್ ಪಂಡೈತೆ ಟ್ರೈಪಾಡ್ ಇಂಚದು ಇದೇನು ಮೊಬೈಲ್ ಚಾಲು ಮಲ್ತದ್ದು ಕುಕ್ಕಿಂಗ್ ಮಲ್ತೊಂದಿತ್ತಂಡ ಇಂಬೆ ನಮ್ಮ ಬಾಲೆ ಬರ್ಪೆ ಪತ್ತೊಂದು ಪೋಪೆ ಅಂಚ ಕಿಚನ್ ಗಿಂಚ ಬಾಕಿಲ್ ಪಡುವ ಕೆಲವು ಸಲ ಅಂಡ ಗೊತ್ತಾಪ್ ಜೊತೆ ಏರಾಂಡಲ್ಲಿ ಇಪ್ಪೊಡಿಪ್ಪುಂಡು ಆಯ್ನ ಒಟ್ಟಗು ಒರಿಗೆ ಬಿಡ್ರೆ ಆಪು ಜಾಯ್ನು ಅಂಚ ಅದಿತ್ತೆ ಒಂಚೂರು ಯಾನು ಅಡಿಗೆ ಬೊಕ್ಕ ಬ್ರೇಕ್ ಗೆತ್ತೊಂಡೆ ನಾನು ವ್ಲಾಗ್ಸ್ ಅವು ಒಂದು ಬಂದು ಹಿಂಗೆ ವ್ಲಾಗಿಂಗ್ ಪೂರ ಮಲ್ಪೊಂಡು ಮಸ್ತ್ ಇಷ್ಟ ವೀಡಿಯೋಸ್ ಪೂರ ಡೈಲಿ ಏನಾಂಡಲ್ಲ ರೆಕಾರ್ಡ್ ಮಲ್ತೊಂದಿಪ್ಪೆ ಬರ್ಸ ಬತ್ತಂಡಲ್ಲ ಅಂಚನೆ ಇದೇ ಪೋದು ಏನಾಂಡಲ್ಲ ರೆಕಾರ್ಡ್ ಮಲ್ಪುವೆನು. ಮನೀಶ್ ನೇಬರ್ ಬಂದಲೆ ಓಕೆ ಹೌದಾ ಎಂಚ ಅವಳ ಆಪುಜಿತ್ತೆ ಲೈವ್ ಕುಕಿಂಗ್ ಪೂರ ತೂಕ ಎಲ್ಲೆ ಮಿನಿ ಮಲ್ಪೋಲಿ ಬಂಗದಲ್ಲ ಇಜ್ಜಿ ಆಪಿನ ಇಜ್ಜಿನ್ಲತ್ತು ಒಂಚೂರು ಇಂಕ ಚಾಲೆಂಜಿಂಗ್ ಒಂದು ಎನ್ನುಂಡು ಶೌರ್ಯಾಗ ಕೋಡಾಡ್ದಿಂಚಿ ಜ್ವರ ಅಲ್ಲ ಅಂಚದ ರೆಸ್ಟ್ ಮಲ್ತದಲ್ಲಿ ಈ ಜನ ಎಲ್ಲ ತುಂಬ ಬೈದ್ವೆ ಅನಿತ್ತೆ ಆಯ್ನ ಎಂಕಲು ಜಪಡಾದ ತೊಟ್ಟಿಲಡೆ ಇದೇ ಬುಡಿಯಾಡ ಅಂಚಿಂಚಂಚಿಂಚಿ ಬಲ್ಪೈತೆ ಹೇಗೆ ತೊಟ್ಟಿಲಡೆ ಮರ್ದು ಪುರ ಕುರ್ದು ಕೋಡೆ ಕಾಂಡೆಲಕ್ಕ ನಮಗೆ ಪೂರ ಕೊದ್ದಿಂದಿತ್ತಡ ಆಯ್ನ ಬೊಕ್ಕ ಬೇಗ ಪೂರ ಪೋದು ಮರ್ದು ಪತಾತ ಬಿಕಾಸ್ ಸಂಡೈತೆ ಕೋಡೆ ಡಾಕ್ಟರ್ಸ್ನ ಪೂರ ಉಪ್ಪುಚೇರು ಇತ್ತೆ ಬರ್ಸ ಪೂರ ಬರ್ನಾಗ ವೈರಲ್ ಅವು ಒಂದು ಪೂರ ಕಾಮನ್ ಆಗ್ಬೋದು ಮಾಮೂಲಿ ಅಂಚ ಇಂಕ ಪೋಡಿಕ್ಯಾಣ ಅಂಚ ರಪ್ಪ ರಪ್ಪ ಪೋಯ ಮರ್ದಕಂತಿತ್ತು ಅಂಚ ಕಮ್ಮಿ ಉಂಡು ತಿರ್ತುಳ್ಳೆ ಆಯ್ನ ದೊಡ್ಡ ನೊಟ್ಟುಗು ಅಜ್ಜಿ ನೊಟ್ಟುಗು ಈಗಲ ಪೂರ ಒಣ ಸಾಂಡೆ ಎಡಮ ಜನ ತೂವೊಂದುಲ್ಲಾರು ಮಾತೆರೆಗ್ಲ ಹಾಯ್ ಏರ್ ಪೂರ ತೂವೊಂದುಲ್ಲಾರು 13 ಜನ ತೂವೊಂದುಲ್ಲಾರು ಹಾಗೆ ನಿಗಳ ಹಿಂಗೆ ಕ್ವಶನ್ ಕೇಂದ್ರತ್ತಂಡು ಮಾತೆಲ್ಲ ಬತ್ತಾಡ ಇಂಕ ಪನ್ಲೆ ಗೊತ್ತಾಂದಿಜಿ ನಿಗುಲು ತೂವೊಂದುಲ್ಲಾರ ಅಂದು ಓಕೆ 14 ಜನ ಜಾಯಿನ್ ಆಯರು ಮಸ್ತ್ ಬೆಗತ್ಕೊಂಡು ಇಂಕ ಫ್ಯಾನ್ ಆಫ್ ದಿತ್ತೈತೆ ಅಂಚಾದು ಕ್ವೆಶನ್ ಏನಪ್ಪ ಅನ್ನಗ ಯಾನಿತ್ತೆ ಯೂಟ್ಯೂಬ್ ವೀಡಿಯೋಸ್ ಪೂರ ಮಲ್ಪೆ ಐಟ್ ರೆಕಾರ್ಡ್ ಪೂರ ಮಲ್ತಿ ಬೊಕ್ಕ ವಾಯ್ಸ್ ಓವರ್ ಕೊಡ್ಪೆ ನಾನು ವೀಡಿಯೋ ಪೂರ ಶೂಟ್ ಮಲ್ತಿನ ಬೊಕ್ಕ ಎಡಿಟ್ ಮಲ್ಪನಾಗ ಏನು ಪಾತೆರೋನು ಕುಡಂಜಿ ಎಂಚೊಂಡು ಪನ್ನಾಗ ವೀಡಿಯೋ ಮಲ್ತೊಂದು ಪೋನಾಗನೇ ಪಾತೆರೋನು ಪೋಪೆ ಇತ್ತೆ ಏನು ಎಂಚ ಪಾತೆರೋನುಲ್ಲೆ ಅಂಚನೆ ಮಲ್ತೊಂದು ಪೋನಾಗ ಲೈಕ್ ವಾಯ್ಸ್ ಓವರ್ ಪೂರ ಕೊರ್ಪಿನ ಅಗತ್ಯ ಬುಡ್ಜಿ ಪಿರಾವಡು ಸೊ ನಿಗ್ಲಿಗೆ ಎಂಚಿತ್ತಿನ ವೀಡಿಯೋಸ್ ಪೂರ ಇಷ್ಟ ಹಾಕೊಂಡು ಇಂಕ ಅವಕ್ಕೆ ಏನು ಇರ್ತಾಡು ಇತ್ತೆ ರೈಟ್ ಆಡಿಯನ್ಸ್ ನಗುಲು ತೂವೊಂದಿತ್ತೇಡ ನಿಗುಲು ಆನ್ಸರ್ ಮಲ್ಪೋಲಿ ಇಂಕೇನುಂಡು ಮತ್ತೆ ಮಸ್ತ್ ಜನ ಪೂರ ತೂವೊಂದುಲ್ಲಾರು ಅಂಚ ಅದನ್ನು ರೈಟ್ ಆಡಿಯನ್ಸ್ ನಡಿ ಒಂದು ಕ್ವಶನ್ ಪೋಂದಿಜಿ ನೋಡಿ ಇಂಕ ಪೂರ ಬುಕ್ ಪೆನ್ ಪೂರ ಕಂತ ದೀತೆ ಕಾಲೇಜ್ ಸ್ಟೂಡೆಂಟ್ ನಲ್ಕ ಬರೆದಿವರೆ ಟಾಪಿಕ್ ಪಾಯಿಂಟ್ ಪೂರ ನಿಗಳ ಕೇಂದು ಅದೆಲ್ಲ ಚೇಂಜಸ್ ಮಿನಿಮಲ್ ಪರಂಡು ಇಂಕ್ ವೀಡಿಯೋಸ್ ಇಡು ಬಿಕಾಸ್ ಇತ್ತು ಕೂಡ ಇಂಟ್ರೆಸ್ಟ್ ಪೈದನು ಬ್ಲಾಗಿಂಗ್ ಪೂರ ಮಲ್ಪುಗ ಖಾಲಿ ಇಲ್ಲಾಡ್ಕೊಳ್ಳೊಂದು ಇಪ್ಪೇನು ಅಂಚೆಲ್ಲ ಮಸ್ತ್ ನಾನು ಹಾರ್ಡ್ ವರ್ಕ್ ಮಲ್ದೆ ಐಕ್ ಮಸ್ತ್ ಐಕ್ ಕಷ್ಟ ಪಡ್ದೆ ನಾನು ಯೂಟ್ಯೂಬ್ಡು ಎಡಿಟಿಂಗಿಗೆ ಏತೋ ಗಂಟೆ ತಾಗೊಂದಿತ್ತು ನಂಗೆ ಗುಜರಾತ್ ಟ್ರಿಪ್ನಾಗಲಾತಿ ಬೊಕ್ಕ ಮೂಲ ಬತ್ತಿ ಬೊಕ್ಕ ಏನು ಕಮ್ಮಿ ಆದಿತ್ತು ನನ್ನ ವ್ಲಾಗ್ಸ್ ಪೂರ ಮಲ್ಪುನ
ಅವಳು ನಿಗುಲು ತೂವೊಂದಿತ್ತಡ ಅಲ್ಪದ ಬ್ಲಾಗ್ಸ್ ಪೂರ ಪರ್ಫೆಕ್ಟ್ ಇತ್ತಾನೆ ಅನ್ನ ಹಿಂಗೆ ಈಗ ಮಸ್ತ್ ಟೈಮ್ ತಗೊಂತಾಳೆ ನಿಗ್ಲೆ ತೂವರೆಲ್ಲ ಖುಷಿ ಅಂದಿತ್ತಾನೆ ಹಿಂಗೆ ಗೊತ್ತುಂಡು ಅప్పుడు ಅಂಚನೆ ಮಲ್ಪುಗ ಪಂದ್ಲ ಮನಸ್ಸು ಉಂಡು ಹಿಂಗೆ ಆ್ಯಂಡ್ ಆತ ಸಮಯ ತಿಕ್ಕುಜಿ ಓಕೆ ಮಾತೆಲ್ಲ ಬಿಸಿ ಉಳ್ಳಾರ ಲೈವ್ ಆ್ಯಂಡ್ ಮಲ್ಪೊಡಿ ಮಸ್ತ್ ಟೈಮ್ ಬೋಕ ಬರ್ಪೇನೆ ತೆಂಚ ನಿಗ್ಲೆಲ್ಲ ಗರ್ವ ಒಯ್ದು ನಂದತೆ ನಡ ವ್ಲಾಗಿಂಗ್ ಕೂಡ ಮಲ್ಪುಚ ನೋಲು ಹಿಂಗೆ ಲೈವ್ ಪೋಪು ಜಾಲ್ನ ಒಂದು ಅಂಚೆ ಒಳದಲ್ಲ ಮನಸ್ಸು ನೋಡ್ಸಿ ಒಂಚೂರು ಇತ್ತೆ ಬ್ಯುಸಿ ಉಳ್ಳೆ ನಂಚದ ಹಿಂಗೆ ವ್ಲಾಗ್ಸ್ ಪೂರ ಎಡಿಟ್ ಮಲ್ಪರೆ ಇದು ಸಮಯ ಸರಿಯ ಒಂದಿಚ್ಚಿ ಸುಧಾಕರ್ ಪನ್ಪಿನಾರ್ ಬಾಲೆ ಎಂಚೊಲ್ಲೆ ಅನ್ಕೆ ಏನೊಂದಿಲ್ಲ ಬಾಲೆ ಆಯ್ತು ಜ್ವರ ಉಂಡು ಓಡಾಡ್ ದಿಂಚಿ ಕನೆಕ್ಟ್ ಆಂಡೆ ಓಕೆ ಅವರ ಮಧ್ಯೆ ವೈಫೈ ಪೋದಿತ್ತಂಡು ಸಾರಿ ಕಿತ್ತ ಕನೆಕ್ಟ್ ಆನಂದು ಎನ್ನು ವ್ಯಾನ್ ಹಾಂ ಬಾಲೆ ಕೋಡರ್ದಿಂಚ ಜ್ವರ ಉಂಡತೆ ಅಂಚದು ಐ ರೆಸ್ಟ್ ಮಲ್ತೊಂದುಲ್ಲೆ ಶೌರ್ಯ ಮಲ್ತಪುರಾಗಿತ್ತೊಂದು ಇತ್ತೆಕ್ಕೆ ಏನೊಂದು ಪೊಲಿ ಅಜ್ಜ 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 ಅಂತ ಕಲ್ಕೊಂದುಲ್ಲೆ ಮತ್ತೆ ಬುಡ್ನ ರಪ್ಪ ಪಾರು ಅರ್ಪೆ ಅಂಚ ಪುರ ಆತು ಸುಲಭಡ್ ಪೋಡಿ ಜ್ವರಕ್ಕೆ ಪುರ ಅಂಡ್ ಇಂಕುಲೆ ಫೋರ್ಸ್ಫುಲ್ ಇತ್ತೆ ಒಂಜಿ ಕಡೆ ಇಟ್ಟು ಜಪಡಾದ ಬೈದ ತೊಟ್ಟಿಳ್ಳು ಒಣಸಾಂಡೆ ಇರ್ನ ದಾದಿ ಕಚ್ಪೆತ್ತಂಡೆ ಎನ್ನ ಒಣಸ್ ನನ್ನ ಆವೋಡು ಆತಜಿ ನಾನಿನಿ ಮಧ್ಯಾಹ್ನ ಒಂಜಿ ರೆಸಿಪಿ ಮಲ್ದೆ ಕೋಡೆ ಒಂಜಿ ರೆಸಿಪಿ ಮಲ್ದ ಯಾನ್ ನಮ್ಮಲ್ಲ ಸೇರ್ದು ಆಯ್ತಾ ಬೇಗನೆ ನಾನು ಅಪ್ಲೋಡ್ ಮಲ್ಪೇನೆ ಇಗ್ಲಿಗೆ ವ್ಲಾಗನ್ನು ಎಡಿಟ್ ಮಲ್ಪರೆ ಬಾಕಿ ಉಂಡು ಬೊಕ್ಕ ದುಂಬುದ ಪೂರ ಮಸ್ತ್ ಕಂಟೆಂಟ್ ಉಲ್ಲ ಅವೇನು ಅಪ್ಲೋಡ್ ಮಲ್ಪೋಡ ಬೊರ್ಚಾಂದ್ ಎನ್ನೊಂದುಲ್ಲೆ ಬಾಲ್ಯದ ರಿಲೇಟೆಡ್ ಬಾಲ್ಯದ ಪುದರ್ದೀಪಿನ ಜೋ ಉಂಡು ಪುದರ್ದೀಪಿನ ನೇಮಿಂಗ್ ಸೆರೆಮನಿ ಬಾಲ್ಯ ತೊಟ್ಟಿಲ್ ಬಂದ್ಬತಿ ಐತ ಒಂಜಿ ವಿಡಿಯೋ ಉಂಡೆ ನಡ ಪಂಡ ಅದೇಂಕ್ ಜಾಸ್ತಿ ಪೂರ ವಿಡಿಯೋ ಮಲ್ಪರೆ ಆತಜಿ ಇನ್ನೇನು ಒಂಜಿ ಗ್ಲಿಮ್ಸ್ ಬೊಕ್ಕ ಫೋಟೋಸ್ ಪೂರ ಉಂಡೆ ನಡ ಮಸ್ತ್ ಅವಳು ಇನ್ನೊಂದಲ್ಲಿ ಅಪ್ಲೋಡ್ ಅಲ್ಪಗ ಒಂಚೆ ಮೆಮೊರಿದಲ್ಲಿ ಕಾಪಣತೆ ಯಾಪಗ್ಲ ಎದುರು ಪೋತುವರೆ ಬೊಕ್ಕ ಕೆಲವೊಂಚ ಟಾಪಿಕ್ ಉಂಡೆ ನಡ ನಾನೇನು ವ್ಲಾಗ್ಸ್ ಮಲ್ಪೈತೆ ಡೈಲಿ ಐಟ್ ಇನ್ಕ್ಲೂಡ್ ಮಲ್ತೊಡ್ಪೆ ಪಾಡ್ದೊಡ್ಪೆ ಕಿನ್ನೆ ಬಾಲ್ಯದ ಪೂರ ಗುಜರಾತ್ಗೆ ಯಾಪ ಪೋಪಿನಿ ಗುಜರಾತ್ಗೆ ಇತ್ತೆ ಪೋಪಿನ ಪ್ಲ್ಯಾನ್ ಇತ್ತೆ ಹಾಲ್ಟಡ್ ಉಂಡು ನಾನು ಎನ್ನದಜ್ಜಿದೆ ಎದಾಗ ಪೋಪಿನಿ ದಯಬಣ್ಣ ಶೌರ್ಯ ಆಯ್ನ ಅಜ್ಜ ಅಜ್ಜಿನೊಟ್ಟಗು ಗಮ್ಮತ್ ಖುಷಿ ಇಟ್ಟುಲ್ಲೈತೆ ಬೊಕ್ಕ ಮೇಯರ್ ನನ್ನ ಹಸ್ಬೆಂಡ್ ಐತೆ ಮಸ್ತ್ ಬ್ಯುಸಿ ಉಳ್ಳೇರು ಇತ್ತೆ ನಾನು ಅವು ಯಾರಿಗೆ ಫೋನ್ ಮಲ್ತೆ ಲೈವ್ ಮಲ್ಪೊಡ್ದುಂಬು ಇರ್ಲ ಜಾಯ್ನ್ ಅಲ್ಲೇ ಕಾನ್ಫರೆನ್ಸ್ ಆದ ಲೈವ್ ಮಲ್ಪುಗ ಅಂದು ಆ ಇತ್ತೆಲ್ಲ ಬ್ಯಾಂಕ್ ಉಳ್ಳೇರು ಅಂಚನೆ ಎನ್ನಲೇರು ಮಸ್ತ್ ಬ್ಯುಸಿ ಉಳ್ಳೇರಿತ್ತೆ ಅಂಚದಿಟ್ಟು ನಾ ಇಂಕೆನ್ನು ಒಂಚೂರು ಸಮಯ ಮತ್ತೆ ಬರ್ಸಲ್ಲ ಉಂಡತೆ ಬರ್ಸ ಪೂರ ಆಯ್ನ ಬೊಕ್ಕ ಆರಾಮುಡ ಪೋಲಿ ಪಂದು ಎನ್ನೊಂದುಲ್ಲೆ ಅವಳು ಬರ್ಸದ ಟೈಮ್ ಇಲ್ಲದುಲ್ಲೇನೆ ಕೊಳೊಂದಿಪ್ಪು ನೆಟ್ಟೆ ನಮಕ್ ಪಿದಾಂಡಲ ಪೋಲಿಯತೆ ಜಾಗುಂಡು ನಮಕ್ ಪೂರ ಕಂಡ ತಿರ್ಗೊಲಿ ತೋಡುಂಡು ಬೊಕ್ಕ ಕಾಡುಂಡು ಅಂಚಿ ಪೂರ ಪೋಲಿ ಅವಳಂಡ ಉಲಾಯನೆ ಕುಳೊಂದಿಪ್ಪುಡು ನೀರು ಜಿಂಜುಂಡು ಆಯ್ದ ಮಿತ್ತು ಕೆಲವು ಪೂರ ಸಮಸ್ಯೆಲು ಆಪ ಬರ್ಸ ಬತ್ತಿ ಬೊಕ್ಕ ಸೊ ದಾದನ್ಪುನ ಅಲ್ಪ ಇತ್ತಿನಾಗಲೇ ಬಂಗ ಆಪುಂಡು ನಮ್ಮ ಕಣ್ಣೊಂಜಿ ಆಪ್ಷನ್ ಉಂಡು ಊರುಡಿಪ್ಪೊಲಿ ಮತ್ತೆ ಅಂಚೆನ ಬಾಲೆನ್ ಪತ್ತೊಂದು ಊರುಡೆ ಉಳ್ಳೆ ಬರ್ಸ ಪೂರ ಬರ್ನಂಚೂರು ಬಂಗ ಆಪುಂಡು ಇಂಕ ಅಭ್ಯಾಸ ಜತೆ ಎಂಕ್ ಮಲ್ಲೇಜಿ ಬಾಲ್ಯದ ಹೆಂಗೆ ಪೋಡಿಗೆ ಆಪುಂಡು ತುಲೆ ಜ್ವರ ಬತ್ತಂಡು ಇಲ್ಲಡಿ ಇತ್ತ ಇಂಕುಲು ಒಡೆಲ ಪಿದೇ ಪೋತ ಜಾಂಡಲ ಈಗ ಇಂಚೆ ನನ್ನ ವೈರಲ್ ಬತ್ತಂಡು ಅವು ಪೂರ ಪೋಡಿಗೆ ಆಪುಂಡು ಅಂಚೆ ಪೂರ ಅನ್ನಗ ಅದಕ್ಕೆ ನೆಕ್ಸ್ಟ್ ಇಯರ್ ಇತ್ತೆ ಆಗ ಇತ್ತೆ ಸೆಪ್ಟೆಂಬರ್ಡ್ 2 ವರ್ಷ ಆಪುಂಡು ಬರ್ಪಿ ವರ್ಷ 3 ವರ್ಷ ಆಪುಂಡು ಅದಾಗ ನನ್ನ ಬಾಲ್ವಾಡಿ ಪ್ಲೇ ಸ್ಕೂಲ್ ಪೂರ ಸ್ಟಾರ್ಟ್ ಮಲ್ಪೆ ಪೋರೆ ಸೊ ಪೋರೆ ಉಂಡು ಇಂಕ ಗುಜರಾತಲ್ಲಿ 7 ಜನ ತೂವೊಂದುಲ್ಲಾರು ಏರ್ ಪೂರ ತೂವೊಂದುಲ್ಲಾರು ಹಾಯ್ ಮಲ್ಪಲೆ ಒಂಜಿ ನಮಸ್ಕಾರದ ಸೈನ್ ಉನ್ಮಲ್ಪಲೆ ಚಾಟೆಡ್ ಕಡಬುಡ್ಲೆ ಗೊತ್ತಾಗ್ಬಿಡದಾಗ ಕೆಲವು ಪೂರ ಆಪ್ಷನ್ಸ್ ಬೇದನಿತ್ತೆ ಮಸ್ತ್ ಪೂರ ಲೈವ್ ಉಡು ಓ ಟೈಮ್ ಪಾಸ್ಗೋಸ್ಕರ ಗೇಮ್ಸ್ ಪೂರ ಉಂಡು ಲೈವ್ ಉಡು ಈಗಲೇ ತೋಜುಂಡೊಂದು ಗೇಮ್ಸ್ ತೋಜುಂಡು ನೀನು
ತುಲೆ ನೆಟ್ ಗೇಮ್ಸ್ ಉಂಡು ಯೂಟ್ಯೂಬ್ ಒಂದು ಪೂರ ಫೀಚರ್ಸ್ ಉಂಡು ಗೊತ್ತಿತ್ತು ಜಿ ಎಡ್ಡೆ ಟೈಮ್ ಪಾಸ್ ಅವನು ಗೊಬ್ಬೊಂದು ಎತ್ತಾಂಡ ಎಡ ಪನೊಂದುಲ್ಲೆ ಎಂಚ ಗೊಬ್ಬೊಂದು ಒಂಚೂರು ವಿಡಿಯೋ ಕ್ವಾಲಿಟಿ ಹಾಳಾಡದೆ ಆಕ್ಚುಲಿ ತಿರ್ತಡು ವೈಫೈ ಚಾಲು ಉಂಡು ಟಿವಿ ತಗೊಂಡುಲ್ಲ ಇರ್ತೆ ಲಂಚರ್ ಇಂಕ ಕನೆಕ್ಷನ್ಸ್ ಎಲ್ಲ ತಿಕ್ಕೊಂದಿಚ್ಚಿ ಅಲ್ಲೇ కొంచెం బొగ్గునల ಆಪ್ಷನ್ ಲೈಕ್ ಆನ್ ಕೆಲವು ಸಮಯ ಏನಿರ್ಬೊಕ್ಕ ಏನ್ ಗೊತ್ತಾಂದಿಚ್ಚಿ ನೆಟ್ ಇಂಚಿನ ಪೂರ ಫೀಚರ್ಸ್ ಬೈತ ಬೇತೆ ಬೇತೆ ಗೇಮ್ಸ್ ಉಂಡು ಕೊಡೊಂಜಿಲೆ ನಾನು ನೆಟ್ ಮಸ್ತ್ ಗೇಮ್ಸ್ ಆಪ್ಷನ್ಸ್ ಉಂಡು ನೆಟ್ ನೆಕ್ಸ್ಟ್ ಟೈಮ್ ಏನು ಟ್ರೈ ಮಲ್ಪೆ ಎರಡಲ್ಲೇನು ಫ್ರೆಂಡ್ಸ್ನಗ್ಲೇನು ಲೆಪ್ಪಡಾದು ಇಂಕ್ಲು ಗೊಬ್ಬುವ ತೂಕ ಬಡಣ್ಣನ ಹಸ್ಬೆಂಡನ್ನು ಲೆಪ್ಪುವ ನಾನು ಅದಕ್ಕೋಸ್ಕರ ಅದೇ ಕೇಂಡೆ ಇರು ಬರ್ಪಾರೆ ಈಗಾರು ಇತ್ತೆ ಬ್ಯುಸಿ ಇಲ್ಲೇ ಬಂಡೇರು ಅಂಚೆ ಅದು ಬೊಕ್ಕ ಹೆಂಗೆ ಒರ್ತಿಗೆ ಪಡಾಂಡಿತ್ತೆ ಯಾರು ಬತ್ತೇಡ ಮಸ್ತ್ ಜನ ತೂಪಾರೆ ಹಿಂಗೆ ಗೊತ್ತುಂಡು ಈಗಲು ಯಾನುಲ್ಲೇ ಬಂದು ಎಲ್ಲ ಬರೋದಿಜ್ಜ ಅದಗಲು ಅವರ ತೂದಿತ್ತೆ ಯಾರು ನಾನು ಕುಕ್ಕಿಂಗ್ದ ಲೈವ್ ಮಲ್ತ ನಿಪ್ನಾಗ ಈಗಲು ಆರು ಜನ ಎಲ್ಲ ತೂವಂತ ಜನ ಆರು ಬತ್ತಿ ಬೊಕ್ಕ ಅವರ ಊರಿಗೆ ಬತ್ತಿತ್ತೀರಾರು ಅರೇನು ತೂಯಿನ ಬಿಟ್ಟಿಗೆ ಮಸ್ತ್ ಜನ ಹೊರಾನೇ ಸೇರಿಯಾರು ಅಂಚ ನಿಗಳು ಮಸ್ತ್ ಪಾರ್ಶಾಲಿಟಿ ಮಲ್ಪರೆ ಅನ್ನೊಟ್ಟಗು ಮಲ್ಲೇಜಿ ಓಕೆ ಅಂಚಂಡ ಇನಿ ಏನಿತ್ತೆ ಹೆಣ್ಣು ಮಲ್ಪೆ ಲೈವ್ ನಾನು ಒಣಸ್ಪೋಪೆ ನಾನು ಇಂಗಳು ಪೂರ ಬ್ಯುಸಿ ಇಲ್ಲ ತೋಜೊಂಡು ನಾನು ಎಲ್ಲ ಒಂಜಿ ಬ್ಲಾಗ್ ಅಪ್ಲೋಡ್ ಮಲ್ಪೆ ಐಕಿತ್ತೆ ಎಡಿಟಿಂಗ್ ಮಲ್ಪರೆ ಕುಲ್ಲರೆ ಇಂಕ್ ಓಕೆ ಮತ್ತೆಲ್ಲ ಲೈಕ್ ಮಲ್ಪಲೆ ಐನ್ ಜನ ತೂವೊಂದಿಲ್ಲ ಅತ್ತೆ ಲೈಕ್ ಮಲ್ಪಲೆ ಅದ ಗೊತ್ತಾಪಣ ಇಂಕ್ ನಮ್ಮ ಜನಕ್ಕುಲೆ ತೂವೊಂದಿಲ್ಲಾರ ನಿಂಗೆ ಗೊತ್ತಾಪುಂಡು ಒರಿಯರಿಯ ಲೈಕ್ ಆಪ್ಷನ್ ಒತ್ತಲಿ 9 ಜನ ತೂವೊಂದಿಲ್ಲಾರತ್ತೆ ಗೊತ್ತಾವಜೆ ಇಂಕ್ ಪಿದಾಯ್ದಲ್ಲ ಪೂರ ತೂವರೆ ತೂಪೇರು ಬೇತೆ ಲ್ಯಾಂಗ್ವೇಜ್ ಪೂರ ಉಪ್ಪುಂಡು ಅಂದಾದ ಪಾತೆರಂದು ಇದು ನಮ್ಮ ಜನಕ್ಕಳಿಗೆ ಪೋದುಂಡ ನಿಂಗೆ ಗೊತ್ತಿದೆ ಒಂಜನ ಈಗಲೂ ಕಾಮೆಂಟ್ ಮಲ್ಪಡಾಪುಡು ಒಂದು ಜನ ಲೈಕ್ ಮಾಡ್ತೇರು ಓಕೆ ಒಂದು ಜನ ಅಂಡಲ್ಲ ನಮ್ಮ ಜನ ತಗೊಂಡು ಇಂಚ ಲೈಕ್ ಮಲ್ಪಲೆ ನೆಟ ಥಮ್ಸ್ ಅಪ್ ಉಂಡತೆ ಲೈಕ್ ಮಲ್ಪಲೆ ಅದೇ ಹೆಂಗೆ ಗೊತ್ತಾಪುಡು 10 ಜನ ತಗೊಂಡಿಲ್ಲ ಓಕೆ ಇಟ್ಟು ಎಡಮ ಜನ ಯಾರು ಮಸ್ತ್ ವಿಡಿಯೋ ಮಸ್ತ್ ಹಾಳಾವನುಂಡು ಎಲ್ಲಂಡು ಆಂಡ ನಾನು ಪ್ರಾಮಿಸ್ ಮಲ್ಪುಜಿ ಕಾಂಡೆ ಮಿನಿ ಲೈವ್ಗೆ ಬರ್ಪೆ ಓಕೆ 2 ಜನ ಲೈಕ್ ಮಾಡ್ತಾರೆ ಥ್ಯಾಂಕ್ ಯು ಸೋ ಮಚ್ ಇಂಕೆ ಸಪೋರ್ಟ್ ಮಲ್ಪೋರು ನಿಗುಲು ನಾನು ವಿಡಿಯೋ ಪಾಡ್ಜಿಂಡಲ್ಲ ನಿಗುಲು ವೀಟ್ ಮಲ್ತು ನಿಪ್ಪರು ಇಂಕ ಮಸ್ತ್ ಖುಷಿ ಆಪುಂಡು ಜಪ್ಪ ಯಾನು ಒಂಜಿ ಬಂಗಬತ್ತಿನಿಕ್ ದಾದಣ್ಣನಂಜಿ ಇಂಕ್ ತಿಕ್ಕಣಂದು ಇಂಕ್ ಎನ್ನುಂಡು ಸಾರ್ಥಕ ಆಣಂದು ದುಂಪುರ ನಾನು ವೀಡಿಯೋಸ್ ಪಾಡೋದಿತ್ತೆ ಅದಗಡ್ నుంచి ಹಿಂಗೆ ಸಪೋರ್ಟ್ ಮಲ್ತೊಂದು ಬರೋದಿಲ್ಲ ಕೆಲವು ಜನ ಹಿಂಗೆ ಐದು ಮಿತ್ತ ದಾದ ಬೋರ್ಡ್ ಪನ್ಲೆ ಏತೊಂಜಿ ಲಾಯಲ್ ಸಬ್ಸ್ಕ್ರೈಬರ್ಸ್ನಗುಲು ವ್ಯೂವರ್ಸ್ನಗುಲು ಉಲ್ಲಾರ್ ನಿಗುಲು ಬಂದು ಖುಷಿ ಆಗ್ಬೋಡು ಥ್ಯಾಂಕ್ ಯು ಸೋ ಮಚ್ ಅದಕ್ಕೋಸ್ಕರ ನಾನು ಇಂಚನೆ ವೀಡಿಯೋಸ್ ಪಾಡ್ರೆ ಟ್ರೈ ಮಲ್ಪೆ ನಾನು ಆಪುಜಿಂದತ್ತು ಟ್ರೈ ಮಲ್ಪೆ ಎಂಕ್ ಮಲ್ಪರೆ ಮನಸ್ಸುಂಡು ಬ್ಲಾಗ್ಸ್ ಪೂರ ಸೊ ಆಶೀರ್ವಾದ ಮಲ್ಪಲೆ ಇಂಕ್ ಶಕ್ತಿ ಕೊರಡ ದೇವರಂದು ಪೂರ ಹ್ಯಾಂಡಲ್ ಮಲ್ಪರೆ ಐತೆ ಪೂರಕ್ಲ ಕೈ ಪಾಡೋದಿಲ್ಲೇ ಇಲ್ಲಾಡು ಹೌಸ್ ಇಲ್ಲದ ರುಟೀನ್ ಕ್ಲೀನಿಂಗ್ ಅವು ಒಂದು ಬಾಲ್ಯದೊಟ್ಟು ಟೈಮ್ ಸ್ಪೆಂಡ್ ಮಲ್ಪುನ ಪೇಷನ್ಸ್ ಲೆವೆಲ್ ಪೋಪುಂಡು ಎಂಕ್ ಬೊಕ್ಕ ಬೇಜಾರಾದ ಪೋಪುಂಡು ದಾಲ ಮಲ್ಪುನೆ ಬೊಡ್ಚಿಂದು ಎನ್ನುಂಡು ಟಯರ್ಡ್ ಆಪುಂಡು ಬೊಕ್ಕ ಒಂಚೊಂಚರು ಮಸ್ತ್ ಜನ ಉಲ್ಲೇರು ಇಂಕ್ ಇನ್ಸ್ಪೈರ್ ಮಲ್ಪೇರು ಅಗಲೇನೆ ಅಂತೂದು ಫಸ್ಟ್ ಆಫ್ ದುನಿಯಾಡು ಲೋಕಲ್ನ ಮಸ್ತ್ ಜನ ಉಲ್ಲೇರು ಬಂಗಾರ ಪೇರು ಮಸ್ತ್ ಎನ್ನತ್ತ ದಾಲ ತಂಚ ಪನ್ಪಿನಂಡ ಬಂಗಪುರ ಅದೇ ಆ ಬೊಕ್ಕಳ ರೀಸನ್ಸ್ ಪನ್ಪಿನಿ ಟ್ರೈ ಮಲ್ತಂಡು ಏನಲ್ಲ ಸಾಧನೆ ಮಲ್ಪೊಲಿ
ಅಂಚ ಓಕೆ ಇನ್ನಿದೆಲ್ಲ ಹಿಂಗೆ ಟಾಪಿಕ್ ಇತ್ತು ಜಿ ಪಾತೆರೆ ಈಗಲೇ ಇದೆಲ್ಲ ಪಾತೆರೆ ಇತ್ತನ ಟಾಪಿಕ್ ಬೋರ್ಡ್ ಅಂಡ ಹಿಂಗೆ ಕಾಮೆಂಟ್ ಮಲ್ಪಲಿ ಇಂಚೆಂದೆಲ್ಲ ಚಿಟ್ ಚಾಟ್ ಮಲ್ತೊಂದಿಪ್ಪೊಲಿ ನಮಕ್ ಪಾತೆರೊಂದಿಪ್ಪೊಲಿ ಈಚೆ ನಾನು ಈಗಲೇ ಎಲ್ಲ ತಿಕ್ವೆ ಲೈವ್ ಎಂಡ್ ಮಲ್ತದ್ದು ಓಕೆ ಅಂಚಂಡ ಅದಲ್ಲ ಟಾಪಿಕ್ ಇಚ್ಚಿಂದೇನು ನಾನು ಟೆನ್ಷನ್ ಬರೋಂದಿಪ್ಪ ಪಾತ್ರ ದಾಲಕ್ಕೇನು ಕಿಚನ್ ಈಗಲೇ ಎಲ್ಲ ಕ್ವೆಶನ್ಸ್ ನನ್ನ ವಿಡಿಯೋ ಕ್ವಾಲಿಟಿ ಹಾಡಾവുന്നുണ്ട് തോന്നുന്നില്ലാണ് ಓಕೆ ಅಂಚಂಡ ಇಕ್ಕಗ ಎಲ್ಲೆ ಯಾನ್ಲ ಪಿದಾಡುವೆ ನಾನು ಏನಂಜು ಡೈಲಾಗ್ ಉಂಟು ಬೇಗನೆ ತಿಕ್ಕಗ ಒಡಂಜಿ ಹೊಸ ವ್ಲಾಗ್ ದೊಟ್ಟಗು ಈಜಂಡ ಹೊಸ ಲೈವ್ ದೊಟ್ಟಗು ಅದನ್ನಿಟ ಮಾತೆರೆಗ್ಲ ಬಾಯ್ ಬಾಯ್ ಓಕೆ ಐದು ದುಂಬು ನಾನು ಸ್ಟಾರ್ಟಿಂಗ್ ಹಿಡ್ಪಂಡೆ ಇನ್ಸ್ಟಾಗ್ರಾಮ್ ಕನೆಕ್ಟ್ ಆಲಿ ಎನ್ನೊಟ್ಟಗು ಶ್ರುತಿ ಶೆಟ್ಟಿ ತುಳುನಾಡು ಬಂದು ಎನ್ನ ಚಾನಲ್ದ ಪೇಜ್ ಉಂಡು ಶ್ರುತಿ ಶೆಟ್ಟಿ _ ತುಳುನಾಡು ನೀ ತುಳ ತೋಜುನ್ನತೆ ಓಕೆ ಬ್ಯಾಕ್ ಕ್ಯಾಮ್ರಾ ತೋಜಪಾವೆ ಶ್ರುತಿ ಶೆಟ್ಟಿ ತುಳುನಾಡು ಒಂದೆನ್ನ ಇನ್ಸ್ಟಾಗ್ರಾಮ್ದ ಪೇಜ್ ನೆಟ್ ಬೋರ್ಡಂಡ ಇಂಕ ರಿಕ್ವೆಸ್ಟ್ ಪಾಡ್ಲಿ ಓಕೆ ಅಂಚಂಡ ಮಾತ್ರೆಗ್ಲ ಬಾಯ್ ಬಾಯ್ ಸಿ ಯು ಟೇಕ್ ಕೇರ್ ಜಾಗ್ರತೆ ಡುಪ್ಪುಲೆ ಬರ್ಸದ ಸೀಸನ್ ಅತೆ ಶೀತ ಜ್ವರ ಪುರ ಒಂದಿಪ್ಪುಂಡು ತಿಕ್ವೆನಿಗ್ಲೇಗ ಅದನೆಟ ಬಾಯ್ ಗುಡ್ ನೈಟ್